334150515617051670718. Okay, 10. And go. Sujaya, Jayalakshmi, Archana, Radha, Lalita, Sundari. 4, 3, 2, 1. Happy birthday, Vihan! Once again. Hey, that's good. Hi guys, welcome back to the channel, the Retro Smile in Chollarpura. So, ini nama Vinnuna birthday celebration grand itu. So, murani last vlog do di par kunji bala kendra kubotu nama birthday celebration anta. Ini non veg itu murani veg. Oh ini ba? Yes. Audi kabo. Yes. एकदम बेर मात्र सब्सक्राइब दिया प्लीज सब्सक्राइब प्ले ನಮ್ಮ ದಾದಾ ನಾಟಕ ಯಸ್ ನಮ್ಮ ಸ್ಟೇಜ್ ಸೆಟ್ ಆತನ ಮೂಲೆ ಫುಲ್ಲು ಇನ್ನು ಕೇಕ್ ಬತ್ತುಂಡು ಅಕ್ಕ ಎಂಕಲ ಬರ್ತ್ಡೇ ಬಾಯ್ ರೆಡಿ ಆದಪ್ಪು ಇದು ಚಮ್ ಇನ್ನು ಅಲ್ಲಿ ಹಾಯ್ ಸ್ಟೇಜ್ ಮಾತ್ರ ಸೆಟ್ ಆತಂಡು ಬಟ್ ಇವೆಂಟ್ಸ್ ಆಗ ಫೇಲ್ ಆಯಿರು ಒಂಜಿ ಬಾಬಾದ ಫೋಟೋ ಬರ್ತಿದ್ದೀರಿ ಅಥವಾ ಎಂಗ್ಲೆ ಅವೇ ಬೇಜಾರು ಕಣ್ಣಾಸ್ ಇವೆಂಟ್ಸ್ ಒಂಜಿ ಫೋಟೋ ಬರ್ತಿದ್ದೀರಿ ಒಂಜಿ ಫೋಟೋ ಬರ್ತಿದ್ದೀರ ಒಂಜಿ ಮಸ್ತ್ ಬೇಜಾರಂಡು ಲಾಸ್ಟ್ ಟೈಮ್ ಕೈ ಬರ್ನ ಮಾತಾಡು ಇವೆಂಟ್ ಬಾಲ್ ಇರ್ದು ಜಾಸ್ತಿ ಅಮ್ಮನೆ ರೆಡಿ ಆಯ್ತು ಬೆನ್ನೇರೆಲ್ಲ ಬಾರಿ ಮೋಕೆಡ್ ಎದಕ್ಕೊನ್ನೊಂದಿಲ್ಲ ಬಂದುಲೆ ಐತಾರದ ದಿನ ನಮ್ಮ ಮಾತ ಬೇಲೆಗೆ ಬೋಪಿನಕ್ಲೆಗೆ ಮಾತೆರೆಗ್ಲೊಂಜಿ ಬೊರ್ಲುದ ರಜತ ದಿನ ಒಂಜಿ ರಜತ ದಿನ ತಾನಿ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ನಿಕುಲು ಮಾತೆಲ್ಲ ಬತ್ತು ಸೇರಿದರೆ ನಮ್ಮ ಪುಟ್ಟ ಒಂಜಾತ್ ಗಮ್ಮತ್ತಾಡು ಒಂಜಾತ್ ಮನೋರಂಜನೆ ತಿಕ್ಕೊಡ್ದು ಯಾಕಂದಿಕೇಂಡ ಪ್ರತಿ ವಾರ ಇಡೀ ನಮ್ಮ ಬೇಲೆಗೆ ಬೋಪ ನಮ್ಮ ಇಲ್ಲದ ಬೇಲೆಡೆ ನಮ್ಮ ಬೇಲೆಡೆ ನಮ್ಮ ಬಿಸಿ ಆದುಪ್ಪ ಆಂಡ ಇಂಚಿನ ಕಾರ್ಯಕ್ರಮಕ್ಕೆ ನಮ್ಮ ಬತ್ತು ಸೇರಿದಾಗ ನಂಗೆ ಮಾತೆರೆಗ್ಲೊಂಜಿ ಖುಷಿ ಆಪುಂಡು ಆಯ್ತವರ ಇನಿಕಾರಣ ನಮ್ಮ ಮೋಕೆಡ್ ನಿಕ್ಲಿನ ಪುಟ್ಟು ಬರ್ಬದಿ ಒಂಜಿ ಸಂಭ್ರಮಾಚರಣೆ ನಿಕ್ಲಿನ ಲೈದ ಈ ಕಾಲ್ಕ ಅಮ್ಮ ಕಾಲ್ಕೋಡು ಕಾರ್ಯಕ್ರಮ ಪೊರ್ಲಾಪ್ಜಿ ಸೊ ಇತ್ತರ ದಾದ ಮನ್ಪುಗ ಅಂಕೇಂಡ ಇತ್ತ ಮುನ್ಪೆ ರಡ್ಡ ಟೀಮ್ ಅಂತೊಂದುಲ್ಲ ಇಜ್ಜಿನ ಕಾರ್ಯಕ್ರಮ ಪೊರ್ಲಾ ಒಂದು ತೇಮಣ್ಣ ರಡ್ಡ ಟೀಮ್ ಅನ್ನು ಕಾಂಪಿಟೇಷನ್ ಇತ್ತು ತಾವು ಕಾರ್ಯಕ್ರಮ ಬಾರಿ ಪೊರ್ಲಾಪುದು ಓಲ್ಲ ಪೋಯ್ತು ಇತ್ತೆ ಯಾನ್ ರಡ್ಡ ಟೀಮ್ ಅನ್ಪುರು ఒక కార్యక్రమ బారి పొర్ల రడ్డ టీమ్ నోట్ల బారి కాంపిటీషన్ బారి పొర్లుడు అప్పుడు అక్కడ రడ్డ టీమ్ అంతుండ్రు ఈ టీమ్ దాదప్ప అందుకేండ ಇಂಚುಕುಲ್ ದಿನಕುಲ್ ಮಾತಿರ್ಲ ಒಂಜಿ ಟೀಮ್ ನಿಕುಲ್ ಅದೇ ಈ ಟೀಮ್ ದ ಕ್ಯಾಪ್ಟನ್ ಕುಲ್ದಾರೆ ನಡುಟ್ ಕುಲ್ದಾರೆ ಈ ಕ್ಯಾಪ್ಟನ್ ಬುದರ್ ಮೇಡಮ್ ಇರ ಬುದರ್ ನಿಶಾಕ್ಕೆ ಈ ಕ್ಯಾಪ್ಟನ್ ದ ಈ ಟೀಮ್ ನೊಂಜಿ ಕ್ಯಾಪ್ಟನ್ ಅವೇ ಅಂಚನೆ ಇಂಚುಕುಲ್ ದಿನಕುಲ್ ನಿಕುಲ್ ಒಂಜಿ ಟೀಮ್ ಅವಂದೆ ಮೇಡಮ್ ಇರ ಬುದರ್ ಬಾರಿ ಪೊರ್ಲುಡು ಪೂದೆತ್ತೋ ಇರ ಬುದರ್ ಓಕೆ ಸುಮಕ್ಕ ಈ ಟೀಮ್ ದ ಕ್ಯಾಪ್ಟನ್ ಇಂಚುಕುಲ್ ದಿನಕ ನಾವಂದೆ ಸೊ ಇತ್ತೆ ಇಂಚಿಗುಲ್ ದಿನಕುಲು ಆಕೆ ಇರಿನ ಟೀಮ್ ದಕ್ಕಲು ಮಾತಿರ್ಲ ಇಂಚಿಗುಲ್ ದಿನ ನಿಕ್ಲಿಗೆ ಏತ ಪುಟ್ಟ ಪರ್ವದ ಸಂಭ್ರಮಾಚರಣೆ ನಿಕ್ಲು ಮಾತಿರ್ಲ ಮೋಕೆಡ್ ಎದಕ್ಕೂ ಬೈದರು ಇತ್ತೆ ಆರು ನಮ್ಮ ಬಾಲ ವೇದಿಕೆಗೆ ಬರ್ಪಿನ ಚಿತ್ರ ಹೊರ್ತು ಬನ್ನಗ ಅರ್ನೊಟ್ಟಿಗೆ ನಮ್ಮ ಹರಿಶನ್ಯ ಬಕ ಅರ್ಚನಾ ಅಂಚನೆ ಇರೋದ ಹಿರಿಯಕ್ಕಲು ಮಾತಿರ್ಲ ಇತ್ತು ವೇದಿಕೆಗೆ ಬರ್ಪಿನ ಚಿತ್ರ ಗೊತ್ತು ಬನ್ನಗ
ರಟ್ಟು ಕಟ್ಟದಕ್ಕಲು ಜೋರಾದ ಕೈ ಚಪ್ಪಲಿ ಬಟ್ಟು ಎದ್ಕೊಂಡು. ಸೊ put your hands together and welcome ನಮ್ಮ birthday boy ವಿಹಾನ್ on the stage please. ಮಾತೆಲ್ಲ ಜೋರೇನ ಕೈ ಚಪ್ಪಲಿ ಬಟ್ಟು ವೇದಿಕೆಗೆ ಎದ್ಕೊಂಡು ಬಂದು ವಿನಂತಿ. ಬಂದ್ರೆ ಕೈ ಚಪ್ಪಲದ ಶಬ್ದ ಕಡಿಮೆ ಏನೊಂದು ವೇದಿಕೆದ ನಿತ್ಯ ನಮ್ಮ ಬರ್ತ್ಡೇ ಇದಿರುವರ ಜೋರೇನ ಕೈ ಚಪ್ಪಾಳೆ ಬಟ್ಟುಡು. ಎಸ್ ನನ್ನ ಒಂಚೂರಿ ಪಡ್ತೋಡು ನಮ್ಮ ಕೇಕ್ ಕಟ್ಟಿಂಗ್ ಅಂತಂದ್ರೆ ನಮ್ಮೊಟ್ಟಿಗೆ ಮುಲ್ಪ ಬರ್ತ್ಡೇ ಬಾಯ್ ನಮ್ಮೊಟ್ಟಿಗೆ ಉಪ್ಪಿರು ನನ್ನ ದುಂಬಗದಾದ ಅಂದ್ಕೇಂಡ ಇತ್ತ ನಮ್ಮ ಬರ್ತ್ಡೇ ಬಾಯ್ ಅರಿನ್ ಕಾಣ ಬಿಡ್ಲಿ. ಕ್ಲಾಸ್ ಮುಟ್ಟ ಸ್ಟೇಜ್ ಮಿತ್ತು ಬಲೆ ಸ್ಟೇಜ್ ಮಿತ್ತು ಅಂತೋಡು ಬಲೆ ಮಾತಿರ ಬಲೆ ಅಲ್ಲ ಎಲ್ಲಿ ಜೋಕ್ಲು ಇಲ್ಲ ಕಡೆ ಬಲ್ಲಿ ಜೋಕ್ಲಿ ಮಾತು ಬರೋದು ಜೋಕ್ಲು ಮಾತ ವಿಹಾನ್ ಬರ್ಬೇರೆ ಗೊಬ್ಬರ ಬರ್ಬೇರೆ ವಿಹಾನ್ ಬರ್ಬೇರೆ ಅದೇ ಮಲ್ಲಬ ವಿಹಾನ್ ಬಾತಿರೋಡು ಓಕೆ ಬಲೆ ನೀರಟ್ಟು ಜೋಕ್ಲು ಬಲೆ ಬಲೆ ಮಲ್ಲಬ ಬಲೆ ಗೇಮ್ಸ್ ಗೊಬ್ಬರ ಬಲೆ ಮುರಾನಿ ಪಾಸ್ ಆಯ್ನೆ ಇಸ್ ಬಲೆ ಮುರಾನಿ ಪಾಸ್ ಆಯ್ನೆ ಮಲ್ಲಬ ಓಕೆ ಅತ್ತೆ ಎಕ್ಸಾಮ್ ಅವಂದು ಒಟ್ಟಿಗೆ ಇತ್ತ ಜೋಕುಲು ವೇದಿಕೆದ ಮೆತ್ತು ಬತ್ತುಂತದ ಬದಲ ಜೋಕುಲು ಒಂದು ಬಂಡಿ ಬೆಟ್ಟಿಗೆ ರಪ್ಪ ಪಂಡ ಆರು ಪಂಡ ಬಡ ಒಂದು ಬರೆಗೆ ಅಲ್ಲಿ ಜುಪ್ಪಡೆ ಇತ್ತೆ ವಿಶ್ವದಾದ ಅಂದ್ಕೇಂಡ ನಿಕುಲ್ ದಾದ ಮನ್ಪೊಡ್ಕೇಂಡ ನಿಕುಲು ನಿಕಲ್ನ ಉದರ್ ಪನೋಡು ವಾ ಶಾಲೆಡೆ ಕಲ್ತೊಂದುಲ್ಲರು ಪನೋಡು 8ನೇ ಕ್ಲಾಸ್ ಕಲ್ತೊಂದುಲ್ಲರು ಅಂತ ಪನೋಡು ಬಗ ವಾ ಊರುಡ್ದು ಒಲ್ಪಡ್ದು ಬರ್ತಾರೆ ಅಂತ ಪನೋಡು. ಓಕೆ ನಿಕಲ್ನ ಶಾಲದ ಪುದರ್ ನಿಕಲ್ನ ಪುದರ್ 8ನೇ ಕ್ಲಾಸ್ ಬಗ ಒಬ್ಬ ಊರುಂದು. ಓಕೆ ಏನ ಪುದರ್ ಮನಾಲಿ ಒಲ್ಪ ಊರ್ಲು ಇಲ್ಲೊಲ್ಪ ಕುಂಬ್ರಾ. ಓಕೆ 8ನೇ ಕ್ಲಾಸ್ ಕಲ್ತೊಂದುಲ್ಲರೆ 7th ಓ ಸ್ಕೂಲು ಸುಧಾನ. ಓಕೆ ಮೇರೆವರ ಜೋರೇನ ಕೈ ಚಪ್ಪಣೆ ಬರಡು. ಎಸ್ ಇರ್ನ ಪುದರ್ ಲೋಕಶೆಟ್ಟಿ ಓ ಸ್ಕೂಲ್ ಶಾರದಾ ವಿದ್ಯಾನಿಕೇತನ ಪಬ್ಲಿಕ್ ಸ್ಕೂಲ್. ಓಕೆ 8ನೇ ಕ್ಲಾಸ್ 5th ಓಕೆ 5th ನನ್ನ 6th ಗೆ ಅಲ್ಪ ಊರು ಅಲ್ಪ ಸಾಲತ್ತೂರ್. ಓಕೆ ಸಾಲತ್ತೂರು ಬೈದಿರೋರ ಜೋರೇನ ಕೈ ಚಪ್ಪಣೆ ಬ್ಯಾಂಗ್ಳೂರ್. ಓಕೆ ಬ್ಯಾಂಗ್ಳೂರ್ದಲ್ಲಿ ಬೇರೆ ಬ್ಯಾಂಗ್ಳೂರು ಹೊಡೆದು ಇಟ್ಟು ದೂರ ಬರ್ತದೆ ಬಾರಿ ಪೊರ್ಲು ಕಾರ್ಯಕ್ರಮಗೋಸ್ಕರ ಬೈದೆ ನಾನು ಫಸ್ಟ್ ಮಲ್ಲಜ್ಜಿ ಐನೇ ಜೋಕುಲ್ ಬಂದಾನೆ ಸತ್ಯ ಅದು ಮಲ್ಲಜ್ಜಿ ಪನಗಾರ ಮಕ್ಕ ಅರ್ಥ ನಾನು ಮಲ್ಲಜ್ಜಿ ಜೋಕುಲ್ ಬಾರಿ ಧೈರ್ಯದ 5ನೇ ಕ್ಲಾಸ್ ಬಂದಿರೋದು ಬರ ಜೋರೇನ ಕೈ ಚಪ್ಪಳೆ ಮಾಡು ದೂರದ ಬ್ಯಾಂಗ್ಳೂರು ಹೊಡೆದು ಬರ್ತದೆ ಎತ್ತದೆ ಪೊರ್ಲ ಆತದೆ. ಓಕೆ ಇನ್ನ ಬುಧರು ಶಮ್ಯ ಓ ಸ್ಕೂಲ್ ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆ ದೇರ್ಲಗಟ್ಟೆ. ಓಕೆ ಎಲ್ಲ ಮೂಲ ಮದಕನೆ. ಓಕೆ ಸರಿ ಒಂದು 8ನೇ ಕ್ಲಾಸ್ 2nd. ಓಕೆ ಉಲ್ಪ ಮೂಲೇನ ಮದಕನೆ. ಓಕೆ ಸರಿ ಎಸ್ ಇರೋ ಬುಧರೆ ಅನ್ವಿಶ್ ಓ ಸ್ಕೂಲ್ ದಕ್ಷಿಣ ಗಾಜುಂಡು ಹರಂಚಿನದ ಬಾತೇನೆ ಕಡೆ ಏತೆ 4. ಓಕೆ 4 ಇರ್ಡ ಓಕೆ ಓಕೆ ಸೊ ವಿಶ್ವದಾದಪ್ಪ ಅಂದ್ಕೇಂಡ ಕಾಜಿ ಫಂಡಿನ ಬೆಟ್ಟಿಗೆ ಜೋಕುಲು ರಪ್ಪ ಬದುಕಂದಿರು ಅಂಡ ಮಲ್ಲೆಜ್ಜಿ ಈ ರೌಂಡ್ ಹೊಡಿಯರು ಕಮ್ಮಿ ಕಾಜಿ ಕಂದಿನಿ ಕಮ್ಮಿ ಗಾಜಿ ಈರೇನಾ ರಡ್ಡು ಗಾಜಿ ಕಂದಿನಿ ಈರೆತ್ತು 4 ಗಾಜಿ 3 ಗಾಜಿ. ಓಕೆ ಮಲ್ಲೆಜ್ಜಿ ನಿಕ್ಲು ನಾನೊಂಜಿ ಚಾನ್ಸ್ ಕೊರ್ಕ ಅವಂದೆ ನೆಕ್ಸ್ಟ್ ರೌಂಡ್ ಹೊಡೆದ ಬೊಕ್ಕ ಯಾನ ಪಂಡಿನ ಅಂಚಿತ್ತಿನ ವಸ್ತುನು ಜಾಸ್ತಿ ಕನವಡು ಇದನ್ನ ಕ್ವಾಲಿಫೈ ಆಪುಜರು ನೆಕ್ಸ್ಟ್ ರೌಂಡ್. ಓಕೆ ಇತ್ತೆ ನೆಕ್ಸ್ಟ್ ಒಂದು ಪನ್ಪನ್ ಅವೇನು ಕನವಡು ಅಪ್ಪಡು ಅಂಡ ಕನ್ನಗ ಈ ಕಾಜಿನಕ್ಲೆ ಕೊರಿಯರ್ ನಾಡು. ಓಕೆ ಸೊ ನೆಕ್ಸ್ಟ್ ದಾದ ಅಂದ್ಕೇಂಡ ಕಾಯಿನ್ಸ್ ಚಿಲ್ಲರಿ ಕೊರಡು ಕಾಯಿನ್ಸ್ ಕೊರಡು ಏತ್ತಲ ಹಾಪುಂಡು 1 ರೂಪಾಯಿ 8 ರೂಪಾಯಿ ಓಲ ಹಾಪುಂಡು ಅಂಡ ಕಾಯಿನ್ಸ್ ಕೊರಿಯರ್ ನಾಡು ಒಟ್ರಾಶಿ. ಓಕೆ ಸೊ ಔಟ್ ಆಫ್ 3 2 1 and go come on. ಎಸ್ ಕಾಜಿ ಕೊರ್ಲೆ ಕಾಜಿ ಕೊರ್ದು ಕಾಯಿನ್ ತಂದಲೆ 1 ರೂಪಾಯಿ ಕಾಯಿನ್ 2 ರೂಪಾಯಿ ಕಾಯಿನ್ 5 ರೂಪಾಯಿ ಕಾಯಿನ್ ಇನಿ ಮಾತ್ರ ಕಾಯಿನ್. ಎಸ್ ಕಾಯಿನ್ ಇತ್ತಂಡ ಜೋಕಲ್ನಾಗ ಇಟ್ಟುಕೊರ್ಲೆ ಚಿಲ್ಲರಿ ಮಾತ ಎಂಕೊಲ್ ದೀಪುಜ ಐತೆ ಡಿಜಿಟಲ್ ಇಂಡಿಯಾ ಗೂಗಲ್ ಪೇ ಮನ್ಪಡ ಎಂಕು ಬಂತ ನಲ್ಲ ಹಾಪುಂಡು. ಎಸ್ ರೊಪ್ಪ ಕಾಯಿನ್ ಎಸ್ ಕಮಾನ್ ರಪ್ಪ ಇಜ್ಜೆ ಕಾಯಿನ್ ಇಜ್ಜೆ ಗೂಗಲ್ ಪೇನ ಮಾತಾಡಲ್ಲ ಫೋನ್ ಕ್ಯೂಆರ್ ಕೋಡ್ ನಗರ ಎಂಕು ಮನ್ಲೆ. ಓಕೆ 10 9 8 7 6 5 4 3 2 1 ಓಕೆ ಟೈಮ್ಸ್ ಅಪ್. ಕಾಯಿನ್ 9 11. ಓಕೆ ಮೇರ್ನ ಲೆಕ್ಕ ಒಂದುಂಡು. ಓಕೆ ಇದೇ ಮೂಲು ಕೆಲವು ಕಾಯಿನ್ ಬೈದು ಮೇರೆ ಗಂಡಲ್ಲ ಲೋನ್ ಮೀನಿ ಬೋಡಿತ್ತಿನ ಮೂಲಕ ಏನೊಂದು ಬಾರಿ ಕಾಸುಂಟು ಮೇರ್ದ. ಓಕೆ ಇರಿಟ ಆಯ್ತುಂಡು 3. ಓಕೆ 3 7 2 ಅತ್ ಅರ್ಧ ಕಾಜಿಲ ಗಂದಿರ ನನಗ ಯಾನ ಇಲ್ಲ ಕನ್ಸಿಡರ್ ಮಾಡ್ಕೊಡು ನನಗೆ ಇಟ್ಟು ಕಾಜಿಲ್ ನಲ್ಲ ಉಂಡು ಪಾಪ. ಓಕೆ 2 3 4 ಜಾಸ್ತಿ ಕಡಿಮೆ ಕಾಯಿನ್ಸ್ ಉಂಟು ಬನ್ಲೆ 2 ಕಡಿಮೆ ಏರ್ತುಂಡ್ರಿಡ
ರಡ್ಡು ಉಪ್ಪುನೆ ಏಡು ರಡ್ಡು ಇರಡು ಮೂಜುಂಡು ಐನು ಹಿಡ್ದು ಕಡಿಮೆ ಏಡು ಉಂಡು ಕೈ ತಿರ್ಪದುಕ ಐ ಕಡಿಮೆ ಉಂಡು ಮಲ್ಲ ಇರ್ನ ಪುದರಿ ಶ್ರೀಶ ಬೊಕ್ಕ ಇರ್ನ ಪುದರಿ ಎಂಚ ಇರ್ನ ಪುದರಿ ದಕ್ಷ ಬೊಕ್ಕ ಮೇರು ನಮ್ಮ ನೆಕ್ಸ್ಟ್ ರೌಂಡ್ ಕ್ವಾಲಿಫೈ ಅಂಡ್ ಜೋರೇನ ಕೈ ಚಪ್ಪಲು ಬೇಡ ರಡ್ಡು ಜನಕ್ಲ ಪೋದುಕುಲ್ಲೆ ನಿಕುಲ್ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಇತ್ತ ನೆಕ್ಸ್ಟ್ ರೌಂಡ್ ಏರಿತ್ತ ಜಾಸ್ತಿ ಕನ್ಪರಾಕುಲ್ ವಿನ್ನರ್ ಆಪರು ನೆನಪುಪ್ಪಡು ಏರು ಜಾಸ್ತಿ ಕನ್ಪರಿ ಪಂಡಿನ ಎಂಚಿನ ಐಟಮ್ ವಿನ್ನರ್ ಆಪರು ಇತ್ತ ವಿನ್ನಿಂಗ್ ರೌಂಡ್ ನಿಕಲ್ ನೆನಪ್ದಿಲ್ಲ ಓಕೆ ಏತಾಪಣ ಆತ ಕನ್ಲೆ ಇತ್ತ ಈ ಯಾನಂಜಿತ್ತ ಪಂಪಿನಂತಿನ ವಸ್ತುನದೆ ಮಾತಿದ್ದ ಜಾಸ್ತಿ ಅದು ಉಪ್ಪುಂಡು ನಿಗಲ್ದ ಹಾಗೆ ಅಂದ್ಕೊಂಡ ಮೊಬೈಲ್ ಫೋನ್ ನಿಗಲ್ಡ ಉಂಡೆ ಮೊಬೈಲ್ ಕೋರ್ಲೆ ಮೊಬೈಲ್ ಇಜ್ಜಿನ ಬನಜು ಕಾಯಿನ್ ಇತ್ತಿಜಿನ ಬಂಡ ಈಗ ಮೊಬೈಲ್ ಬಂದಲ್ಲ ಅಲ್ಪ ಜವನ ಮಾತ್ರ ಲಾಸ್ಟ್ ಉಂತಂದಿರುಲಿ ಕಣ ಮಾತಾಡಲು ಮೊಬೈಲ್ ಸೊ ಏತಾಪಣ ಮೊಬೈಲ್ ಕಾನ್ ನೋಡಿ ಕೌಂಟ್ ಆಫ್ 3 2 1 and go come on ಮೊಬೈಲ್ ಕೋರ್ಲೆ ಮೊಬೈಲ್ ಇದು ಬೇರೆ ಒಂದು ವಿಡಿಯೋ ಬಂತು ಶುರು ಕನ್ನ ಮೊಬೈಲ್ ತೋರ್ಲಿ ಓಕೆ ಮೊಬೈಲ್ ಓನ್ ಹಾಪಡು ಕೀಪ್ಯಾಡ್ ಲಾಪಡು ಟಚ್ ಸ್ಕ್ರೀನ್ ಲಾಪಡು ಒಟ್ರಾಸಿ ಮೊಬೈಲ್ ಅಣ್ಣ ಮೊಬೈಲ್ ಸ್ಯಾಮ್ಸಂಗ್ ರೆಡ್ಮಿ ಐಫೋನ್ ಓನ್ ಹಾಪಡು ಅಕ್ಕ ಎಸ್ ರಪ್ಪ ಮೊಬೈಲ್ ಫೋನ್ ರಪ್ಪ ಮೊಬೈಲ್ ಫೋನ್ Yes, come on. 30 seconds ಉಂಡು ನಲ್ಲ 30 ಸೆಕೆಂಡ್ ಉಂಡು ದೇತೊಲ್ಲೆ ಬೋಲೆ ಮೊಬೈಲ್ ದೇತೊಲ್ಲೆ ಚಮ್ಮು ಇಡದಿಲ್ಲ ಮೊಬೈಲ್ ಮೆಲ್ಲ ಜಾಗ್ರತೆ ಕನ್ನಗ ಜಾಗ್ರತೆ ಮೂಲ್ ದೀದ ಬತ್ತಲ್ಲ ವೆಲಾನಿ ಕನಲ್ಲಿ ಮೇಡಿದ್ರು 9 ಮೆಲ್ಲ ಮೊಬೈಲ್ ಬತ್ತೊಂಬಂದಾಗ 8 7 6 5 4 3 2 1 and 0 okay time's up okay ಇರಿಗೆ ರಡ್ಡೆ ಮೊಬೈಲ್ ತಿಕ್ಕಿನೆ ಓಕೆ ಎರಡೇ ಇತ್ತುಂಡು 7 ಸೊ 10 ಮೊಬೈಲ್ ಇರ್ನ ಬುದರು ಕ್ಷಮ್ಯ ಬಗ್ಗೆ ಇರ್ನ ಬುದರು ಕ್ಷಮ್ಯ ಬಕ್ಕ ಶ್ಲೋಕ ಕ್ಷಮ್ಯಡ 10 ಮೊಬೈಲ್ ಉಂಡು ಶ್ಲೋಕಡ ವರ್ಮ ಮೊಬೈಲ್ ಉಂಡು ಐದವರ ಪ್ರಥಮ ಸ್ಥಾನ ನಮ್ಮ ಕ್ಷಮ್ಯಾಗ ದ್ವಿತೀಯ ಸ್ಥಾನ ಶ್ಲೋಕಗ ಬರ ಜೋರೇನ ಕೈ ಚಪ್ಪಳೆ ಬರಡೆ ಅಂಚನೆ ಪಾರ್ಟಿಸಿಪೇಟ್ ಮಂದಿನ ಮಾತು ಜೋಕ್ಲಿಗ್ಲ ಬರ ಜೋರೈನ ಕೈ ಚಪ್ಪಳೆ ಬರಡು ವಿನಂತಿ ಬಂತು ಇಲ್ಲ ನಮ್ಮ ಹರೀಶ್ ಅಂಚನೆ ನಮ್ಮ ಬರ್ತ್ಡೇ ಬಾಯ್ ಎಸ್ ಕ್ಯಾಮೆರಾ ತುಲೆ ಮಾತಿರ್ಲ ಕೊರ್ಲು ಮಂತ್ ತೆಲ್ಪೆ ಮಾತಿರ್ಲ ಚೀಸ್ ನಮ್ಮ ಜವನೇರ್ ಮತ್ತೆ ಕಾತಂದಲ್ಲಿ ಸ್ವಲ್ಪ ಒಂದು ನಿಮಿಷ ಒಂದು ನಿಮಿಷ ದಾದಿ ಗೊತ್ತುಂಡಿ ಚೂರು ಮೆಲ್ಲ ದಕ್ಲಿ ಕುಕ್ಕೋಗು ಕಲ್ದಕ್ಕಿಲ್ಲ ದಕ್ಕೊಚ್ಚಿ ಚೂರು ಮೆಲ್ಲನೆ ಆಮೇಲೆ ದಕ್ಕೊಲ್ಲೆ ಓಕೆ ರೆಡಿ ಇದು ಕೌಂಟ್ ಆಫ್ 3 2 1 and go ದಕ್ಕಿ ಬಾಲ್ ಆದಿ ಒಂದು ನಿಮಿಷ ಬಾಲ್ ಕೊರ್ಲೆ ಅವರ ಒಂದು ನಿಮಿಷ ದಕ್ಕಿ ಓಕೆ ರೆಡಿ ಇನ್ ದ ಕೌಂಟ್ ಆಫ್ 3 2 1 and go ದ ಬಾಲ್ ಬತ್ಲೆ ದಕ್ಲೆ ಅಕ್ಕ ಮಾಮಿ ಬಾಲ್ ಬರಡಿ ಎದುರು ಬರಡಿ ಇಂಚಿ ಚೂರು ಇಂಚಿಲ ಬರಡಿ ಎದುರ್ಲ ಬರಡಿ ಇಂಚು ಬರಡಿ ಬಾಲ್ ಇಂಚಿ ಓಲುಂತಿನಿತ್ತೆ ಅರ್ರಗೈಟೆ ಉಂತುನದೆ ಪಂಡ ಓಲುಂತುನು ಎರ್ರಗೈಟೆ ಅಂತೀನಿ ಮೂಲಂತಿನಿ ಎರ್ರಗೈಟೆ ಅಂತಿನ
ಅವನಂತಿನ ಮೂಲಂತಿನ ಅವನಂತಿನಿ ಏ ಜವನಿರ್ ದಾದ ಅಂತಾರೆ ಅವಲ ಓಕೆ ಅವಲೆ ಮೇಡಮ್ ಇರು ದಯವಂತದ ವೇದಿಕೆದ ಮಿತ್ತು ಬರಡು ಅರೆಗೆ ಜೋರೇನ ಕೈ ಚಪ್ಪಾಳೆ ಬರಡೆ ಪ್ಲೀಸ್ ಅಕ್ಕ ಅರ್ನ ಬುದರು ಲಾವಣ್ಯ ದಯವಂತದ ವೇದಿಕೆದ ಮಿತ್ತು ಬರಡು ಎಸ್ ಬಲೆ ಓಕೆ ಪಾಪ ಲಾವಣ್ಯಕ್ಕ ಅವಳು ಬಾರಿ ಪುರ್ಲುಡು ಮನೀಪ ನರ್ನಾತಿಗ ಕುಲ್ಲೊಂದು ಬಾರಿ ಪುರ್ಲುಡು ಕಾರ್ಯಕ್ರಮ ತಗೊಂಡಿತ್ತೇರಿ ಇತ್ತರಿಗೆ ಬಾರಿ ಮಂಡು ವೆಚ್ಚ ಒಂದು ಈ ಬಾಲ್ ಏನಗೈತೆ ಬತ್ತುದು ಉಂತೋಡ ಅಂತ ಬಾರಿ ಟೆನ್ಷನ್ ಆವೊಂದುಂಡು ಅಂಡ ದಾಲ ಟೆನ್ಷನ್ ಮನ್ಪೊಡೊಂದಿಜ್ಜಿ ಈ ಬಾಲ್ ದಾದೊಂಡು ತುಲೆ ಈ ಬಾಲ್ ಈ ಕಾರ್ಯಕ್ರಮದ ಲಕ್ಕಿ ಬಾಲ್ ಆದಿತ್ತನು ಮ್ಯೂಸಿಕ್ ಸ್ಟಾಪ್ ಅನ್ನ ಏರ್ನಗೈಟ್ ಉಂತುಂಡ ಅಕುಲು ಈ ಒಂಜಿ ಕಾರ್ಯಕ್ರಮದ ಲಕ್ಕಿ ಪರ್ಸನ್ ಆದುಪ್ಪೇರು ಅದೃಷ್ಟದ ವ್ಯಕ್ತಿ ಆದುಪ್ಪೇರು ಅಂಚಾದವರ ಲಾವಣ್ಯಕ್ಕ ಈ ಕಾರ್ಯಕ್ರಮದ ಅದೃಷ್ಟದ ವ್ಯಕ್ತಿ ಆದ್ರೆ ಇವರ ಜೋರಾಯನ ಕೈ ಚಪ್ಪಾಳೆ ಬರಡೆ ಎಸ್ ಮೇರೆ ಒಂಜಿ ಬಾರಿ ಪೊರ್ಲುದ ಉಡುಗೊರೆ ನಮ್ಮ ಅರ್ಚನಾ ಬೊಕ್ಕ ಹರಿಶನ್ನೆ ವೇದಿಕೆ ನಮ್ಮ ಕಾರ್ಯಕ್ರಮದ ಅದೃಷ್ಟದ ವ್ಯಕ್ತಿ ಲಾವಣ್ಯ ಮೇಡಮ್ ಬೆರಗವರ ಜೋರಾಯನ ಕೈ ಚಪ್ಪಾಳೆ ಬರಡೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಪಾಸ್ ಮಾಡ್ಲಿ ಬಾಲ್ ಎಸ್ ಬಾಲ್ ಉಂಟು ಬಾಲ್ ಕೊಡ್ಲಿ ಬಾಲ್ ಹಂಚಿ ಬಾಲರ ಅದೇ ಬತ್ಲೆ ಓಲ ಇತ್ತಿನದೆ ಅರ್ರಗೇಟ್ ಇತ್ತಿನದೆ ಬಂದ ಬಲಿ ವೇದಿಕೆ ಮಿತ್ತು ಬರಡು ಬೇರೆ ಬುದರೆ ಓಕೆ ಪುಷ್ಪರಾಜ್ ಪುಷ್ಪರಾಜ್ ನನಗೆ ಓಕೆ ಹೌದಾ ಬಾರಿ ಖುಷಿ ಆದನು ಪುಷ್ಪರಾಜ್ ವೇದಿಕೆ ಮಿತ್ತು ಬೈದೇರಿ ಬಾಲ್ ಉಂಡು ಪಣಗೆ ಇನ್ನು ರಾತ್ರಿ ಒಂದು ಫಂಕ್ಷನ್ ಡೌಲ ಗೊಬ್ಬ ಆಡತ್ತೆ ಬಾಲ್ ಹಂಚ್ಕೊಡ್ತೆ ಓಕೆ ಥ್ಯಾಂಕ್ ಯು ಓಕೆ ಸಂಘ ಮಸ್ತ್ ಜನೋಲ್ಲಿರಿ ಒನ್ಸ್ ಮೋರ್ ಪುಷ್ಪರಾಜ್ ನನಗೆ ಓಕೆ ಪುಷ್ಪರಾಜ್ ಅನ್ನ ಅಂದ್ರೆ ಯಾನ್ ಎಕಡೆ ಬಾಲ್ ದಕ್ಕನಾಗ ಬಂದಿತ್ತೆ ಅವು ಬಾಲ್ ಲಕ್ಕಿ ಬಾಲ್ ಅಂದು ಅಣ್ಣ ನನೋರ ದಕ್ಕನಾಗ ಬಂತೇನ ಬಾಲ್ ಲಕ್ಕಿ ಎಂದು ಹಿಜ್ಜದೆ ಇತ್ತೆ ಪುಷ್ಪರಾಜನ್ನ ಜವನೇರ್ ನಮ್ಮ ದಾದ ಪನ್ಪೇರ ಅವನ ನೀರು ಮನ್ ಪೊಡಪ್ಪ ಪದ್ಯ ಪನ್ಪಾಗನ ನಲಿಪಾಗನ ದಾದ ಪನ್ಪಾರಿ ಪದ್ಯ ಪನ್ಪೇರಿಗೆ ಪುಷ್ಪರಾಜರೇ ಈರೋಜು ಪದ್ಯ ಬನ್ನೋಡಪ್ಪ ನಮಗೋಸ್ಕರ ಓ ಪದ್ಯ ಲಾಪ ನೀರಿಗೋಸ್ಕರ ಅಂದೆ ಓ ಟು ಯು ಅವಲ್ಲಿ ಓನಲ್ಲ ನೀನಲ್ಲ ಕರಿಮಣಿ ಮಾಲಿಕ ನೀನಲ್ಲ ಕರಿಮಣಿ ಲಾಲಿಕ ಪುಷ್ಪನ್ನಿ ಓಕೆ ಮಲ್ಲಜ್ಜಿ ಓಕೆ ಅವಸರಿಗೆ ಜನ ಜೋರುಂಡು ಮಾತ್ರ ಓಕೆ ಮಲ್ಲಜ್ಜಿ ಪುಷ್ಪನ್ನೆ ಬಾರಿ ಪೊರ್ಲುಡು ಅನ್ನ ತೆಲಿಕ್ಕಿಡಂಜಿ ಬಾರಿ ಖುಷಿ ಉಂಟು ದಾದವನ ಪುಷ್ಪಣ್ಣನಿಗೆ ಓಕೆ ಇನ್ನು ಅಭಿಮಾನಿ ಜವನೇರ್ ಮಾತ್ರ ಬಾರಿ ಖುಷಿ ನನಗೆ ಬಾರಿ ಸೂಪರ್ ಆದನು ಉಂಟು ಇರು ನಿಂಚನ ಬಾರಿ ಬಿಟ್ಬುದ ನಮ್ಮ ಇರು ಒಂದು ಬಾರಿ ಪೊರ್ಲುದು ಹುಡುಗರು ಗೊರ್ಪ ಹರಿಶನ್ನ ಹೋಲಿತ್ತಣ್ಣಲ್ಲ ವೇದಿಕೆ ಬಿಸಿ ಇತ್ತಣ್ಣದೊಂದು ಓಕೆ ಬಲೆ ಹರಿಶನ್ನೇ ವೇದಿಕೆ ಮೆತ್ತು ಬರಡು ನಮ್ಮ ಪುಷ್ಪನ್ನೇ ಬಾರಿ ಪೊರ್ಲುಡು ವೇದಿಕೆ ಮೆತ್ತು ಬತ್ತದು ಒಂತುದೇರೆ ಬೇರೆಲ್ಲ ನಮ್ಮ ಈ ಕಾರ್ಯಕ್ರಮದ ಒಂಜಿ ಅದೃಷ್ಟದ ವ್ಯಕ್ತಿಯಿಂದ ಕನ್ಸಿಡರ್ ಮಾಡ್ಪುಗ ಬಾಲ್ ಅರ್ನಗೈಟ್ ಒಂತಿನ ಹಿಡ್ದವರ ಮೇರೆಗೆ ಬಾರಿ ಪೊರ್ಲುದ ಹುಡುಗರೆ ಕೊರಡು ಎಸ್ ಬರ ಲಾಸ್ಟ್ಗೆ ಎಂಕೋಸ್ಕರ ಪುಷ್ಪಣ್ಣನಿಗೆ ಓಕೆ ಥ್ಯಾಂಕ್ ಯು ಓಕೆ ಬಂದ್ರೆ ಬಾರಿ ಪೊರ್ಲಾಗ್ತಾರೆ ನಮ್ಮೊಟ್ಟಿಗೆ ನಿಕುಲು ನಮ್ಮ ಆಯೋಜನೆ ಮಂದಿ ನಂಚಿತ್ತಿನ ಗೇಮ್ಸ್ ನಿಕುಲು ಮಾತೆಲ್ಲ ಪಾಲ್ಪಡೆ ಅಂದಿಲ್ಲ ನಂಗೆ ಮಾತೆಲ್ಲ ಖುಷಿ ಆಗ್ತದೆ ಕುಡೋರ ಬೈದಿನ ಚಿತ್ತಿನ ಮಾತು ಬಿನ್ನೆರೆಲ್ಲ ಬಾರಿ ಮೋಕೆ ಹಿಡಿದುಕೊಂಡು ಇತ್ತು ವಿಷಯದಾದಪ್ಪ ಅಂದ ಕೇಂಡ ನಮಕ್ ಗೇಮ್ ನನಂಚೂರು ಕಂಟಿನ್ಯೂ ಮಂತಲ್ಲ ಅರಿಸನ ಲೆಪ್ಪಲೆ ನಿಮ್ಮ ಜವನೇರು ಲೆಪ್ಪಡು ಜವನೇರು ಬೋಡಿ ಜವನೇರು ಜವನೇರು ಬಲೆ ಪುಷ್ಪನ ಇರ್ಬರೋಡು ಏತನೇ ಕ್ಲಾಸ್ ದನಿ ಓಕೆ ಬಿಜೇಶ್ ಸುಮನ್ ವಿರಾಟ್ ಪುಷ್ಪರಾಜ್ ಯಜ್ಞೇಶ್ ಅಭಿಷೇಕ್ ಕವಿತ್ ಓಕೆ ಸಿಂಪಲ್ అయిన ಗೇಮ್ ಅವೇ ದಾಲೆಜ್ಜಿ ಸಿಂಪಲ್ అయిన ಗೇಮ್ ಅಡ ಗಮ್ಮದಾಪಣಿ ಗೇಮ್ ಸೊ ವಿಷಯದಾದಪ್ಪ ಅದಕ್ಕೆ ನಿಕ್ಲೆಗೆ ಮಾತಿರೆಗ್ಲ 30 ಸೆಕೆಂಡ್ ಕೊರ್ಪೆ 30 ಸೆಕೆಂಡ್ ಕರೆಕ್ಟ್ 30 ಸೆಕೆಂಡ್ ಕೊರ್ಪೆ ಆ 30 ಸೆಕೆಂಡ್ ನಿಕುಲು ಏತಾಪಡಾತ್ ಪೊಣ್ಣುಲೆನ ಪುದರ್ ಬನೋಡು ತೂಕ ಮುಕುಲ್ ಜವನೇರಿ ಏತ್ ಶಾರ್ಪ್ ಉಲ್ಲೇರಿಂದ ತೂಕ ಪೊಣ್ಣುಲ್ನ ಪುದರ್ ಬನೋಡು ಏತಾಪಡಾತ್ ಓಕೆ ರೆಡಿ ಅನ್ನ ಇರೋ ಆಮೇಲೆ ಸ್ಟಾರ್ಟ್ ಮಾಡಿ ಪುಷ್ಪನ ಬಲಿ ಪೊಣ್ಣುಲ್ನ ಪುದರ್ ಬನೋಡು ಏತಾಪಡಾತ್ ಏತ 1 ನಿಮಿಷ 30 ಸೆಕೆಂಡ್ ಏರಾಣಲ್ಲ ಎದುರ್ಕೊಂದಿನ ಅನ್ನ ತುಲೆ ಕೌಂಟಿ ಅಮ್ಮನ್ಪ ಹಲೋ ಚೆಕ್ ಓಕೆ ರೆಡಿ ಒಂದು ನಿಮಿಷ ಆರು ಅಮಸ್ವರ ಪನ್ನಾಗ ಆರು ಒಂದು ಪ್ರೈಸ್ ತಿಕ್ಕಿರ್ ಮತ್ತೆ ಓಕೆ
ರೆಡಿ ಇನ್ ದ ಕೌಂಟ್ ಆಫ್ 3 2 1 ಅಂಡ್ ಗೋ. ಸುಜಯ, ಜಯಲಕ್ಷ್ಮಿ, ಅರ್ಚನಾ, ರಾಧಾ, ಲಲಿತಾ, ಸುಂದರಿ, ಇವಾಗ ಶರಣ್ಯ, ಸುಸ್ಮಿತಾ, ಐಶ್ವರ್ಯ, ಓಕೆ ಮೋಹಿನಿ, ಓಕೆ ಮೋಹಿನಿ ಓಕೆ 11 ಬುಧನಾಡೆ. ಓಕೆ 11 ಬುಧನಾಡಿಗೆ ಬಾರಿ ಪೊರ್ಲೋಡು ಬಂತೀರಿ ಅನ್ನ. ನೆಕ್ಸ್ಟ್ ಬಲೆ ಬಲೆ ಇರ ಬುಧರೆ ಶರಣ್ ನಮ್ಮೊಟ್ಟಿಗಿಲ್ಲೇರಿ. ಶರಣ್ ಯಾ ಟೈಮ್ ಸ್ಟಾರ್ಟ್ಸ್ ನೌ. ರಮ್ಯಾ, ರಕ್ಷಿತಾ, ರಾಧಿಕಾ, ಕರೀನಾ, ಕತ್ರಿನಾ, ಹಿಡ್ದೊಕ್ಕ ಚಿಂಕಿ, ಮಿಂಕಿ, ರಿಂಕಿ, ಅರ್ಚನಾ, ಕಲ್ಪನಾ, ಚೇತನಾ, ರಾಧಿಕಾ, ಹಿಡ್ದೊಕ್ಕ ಸುಜಾತ, ಸರಸ್ವತಿ, ಜಯಂತಿ, ಹಿಡ್ದೊಕ್ಕ ಕವಿತಾ, ಸುಲೋಚನಾ, 14 ಬುಧರ್ ಬಂತೀರಾ ಬಲಿ ಇರುವಲ್ಲಿ 14 ಬುಧರ್ ಬಂತೀರಿ. ಏನ ಬುಧರಿ ಬೇರೆ ಬುಧರಿ ಯಜ್ಞೇಶ್ ಅಂದ್ರೆ ನಮ್ಮೊಟ್ಟಿಗಿಲ್ಲ. ಯಜ್ಞೇಶ್ ಯೋರ್ ಟೈಮ್ ಸ್ಟಾರ್ಟ್ಸ್ ನೌ. ಸೌಮ್ಯ ಪ್ರಶಾಂತ್, ಎಸ್ ಹಲೋ ಚೆಕ್ ಸೌಮ್ಯ. ಹಲೋ ಚೆಕ್ ಸೌಮ್ಯ ಪ್ರಶಾಂತ್ ಓಲಿತರಡಲ್ಲ ವೇದಿಕೆಯಲ್ಲಿ ಬರಡು. ಸುಮಾ ಜಗದೀಶ್, ಸುಮಾ ಜಗದೀಶ್ ವೇದಿಕೆ ಮಿತ್ತು ರಪ್ಪ. ಸುಜಯ ಪುಷ್ಪರಾಜ್ ವೇಲಿತರಡಲ್ಲ ವೇದಿಕೆ ಮಿತ್ತು ಬರಡು. ಶ್ಯಾಮ್ಜಿತ್ ರಶ್ಮಿ, ಇಂಚಾಂದಿಕೆಂಡ ಯಾನ್ ರಬ್ಬರ್ ಬ್ಯಾಂಡ್ ಕೊರ್ಪಾಗಲ್ಲ ಕೈಟ್ ಅಕಲ್ ಪೊರ್ಲು ಅಂತದ್ದು ಜುಟ್ಟು ಕಟ್ಟೋಡು ಮಂಡಿಗೆ ಶೋಕ್ ಬಂತದ್ದು. ಏರು ಜಾಸ್ತಿ ಜುಟ್ಟು ಕಟ್ಟುವಿರ ಅಕ್ಕಲು ವಿನ್ನರ್ ಅಪ್ಪೇರಿ ರಬ್ಬರ್ ಬ್ಯಾಂಡ್. ಎಸ್ ಏತ ಮುನಾತ್ eight, 7, 6, 5, 4, 3, 2, 1 and 0. Okay, time's up guys, time's up. ಪಾಪ ಮಾತಿರಲ್ಲ ಅವರ ತೂಲಿಗೆ ಡೈಲಿ ಭಂಗ ಮತ್ತದು ಬೆಂಡ್ರೆ ಬೊಪ್ಪಿನ ಇಲ್ಲಿ ಶಾಲೆಗೆ ಹೋಗಿ ರೆಡಿ ಆಗ್ತಿಲ್ಲಕ್ಕೆ ಆಗ್ತದೆ ಆಡ ಮಲ್ಲೆಜ್ಜಿ. ಓಕೆ ಇತ್ತ ಗೆಸ್ಟ್ ನ ಬೈದಿನಚ್ಚಿದ ವಿನ್ನರ್ ನ ಕ್ಲಿಯರ್ ಏರಾಣಲು ಹೊರೆ ಬರೋಡು ಅಮ್ಮ ಬಲಿ ಅದು ಎರಡು ಮಾತ್ರ ಬೇರೆ ಜಡ್ಜ್ಮೆಂಟ್ಗೆ ಖಾಲಿ ಈ ರೀತಿ ಎಸ್ ಲೆಕ್ಕ ಪ್ಲಡೆ ಹೇಗೆ ನಿಖುಲ ಲೆಕ್ಕ ಮಾತ್ರ ಕೊರೋದಿತ್ತು ಆಂಡಲ ಏತ್ ಜುಟ್ಟು ಕಟ್ಟಿದರೆ ಇರೇ ಖುಷಿ ಆಯ್ತು ನಡೆದದೆ ಎಂಚಾತನ ಈ ಒಂದು ಕಾರ್ಯಕ್ರಮದ ಈ ಒಂದು ಗೇಮ್ದ ಬಗ್ಗೆ ಹೆಚ್ಚಾಡು ಪನಗಾರ್ಕಿ ಕೇಂದ್ರ ನಿಜ ಗೊತ್ತಿಜಿ ಬಾರಿ ಪೊರ್ಲಾತನ್ಗೆ ದುಂಬೆ ವೆನ್ನಿ ಪಂತುಂಡ ಆರೆ ಪಾಪ ಕೋಡೆ ಕುಜಲ್ ದಿತ್ತಿನ ಆತ್ರಗೆ ಇದನ್ನ ಬಗಲ 4 ಎಕ್ಸ್ಟ್ರಾ ಕಟ್ಟದಲ್ಲಿ. ಓಕೆ ಏತ್ ಜುಟ್ಟು ಉಂಡಮ್ಮ ಒಂಜಿ ರಡ್ಡು ಮೂಜಿ 4 ಆಜಿ 7 3 10 11 12 13 14 15 ఉండదు. ఓకే 15 ముల్పైతుండు 16 19 13 15 ಬೊಕ್ಕ 13 ದಕ್ಕಲು ವಿನ್ನರ್ ಆಗ್ತೀರಿ ಅಂಚನೆ
ರಡ್ಡು ಜನ ಬಾರಿ ಪೊರ್ಲೋಡು ಪಾರ್ಟಿಸಿಪೇಟ್ ಬಂದಿರಿ ಅವರ ಜೋರೇನ ಕೈ ಚಪ್ಪಾಳೆ ಬರಡು. ಬಲೆ ಬಲೆ ಫಸ್ಟ್ ವಿನ್ನರ್ ನಮ್ಮ 15 ಜುಟ್ಟು ಕಟ್ಟಿದಿನಾರ ಬಲೆ ಈಜಿ ರಟ್ಟು ಜನ ಬಲೆ ಬಲ್ಲೆ ಒಂದು ಆಯ್ ಪೆಟ್ಟಿಗೆ ನಮ್ಮ ಕೇಕ್ ಕಟ್ಟಿಂಗ್ ನಂಚಿ ಪೋಂದುಲ್ಲ ಆಶ್ರಮ ಉಡುಪು ನಂಚಿತ್ತಿನ ಜೋಕ್ಲಿಗೆ ಮಾತೆರೆಗಳ ವನಸ್ಸನ್ನು ಕೊರಲು ಬಾರಿ ಪೊರ್ಲುಡು ಅರ್ಥಪೂರ್ಣವಾದ ಬಾರಿ ಪೊರ್ಲುಡು ಕೈದವರ ಐಕೋಸ್ಕರ ಸೇರಿದ ನಂಚಿದಿನ ಮಾತೆರೆಗಳ ಕೈ ಚಪ್ಪಾಳದ ಮೂಲಕ ಅವರ ಇಲ್ಲದ ಕ್ಲೆಗೆ ಹರಿಶನ್ ಆಗಬೇಕು. ಓಕೆ ಏರ್ ಮತ್ತೆ ಚೆನ್ನೈ ಅಭಿಮಾನಿ, ಓಕೆ ಧೋನಿನ ಅಭಿಮಾನಿಲು ಮಸ್ತ್ ಜನ ಉಲ್ಲರ ಪಂಡ ದಾಯಗೆಂದು ಗೊತ್ತಿಜಿ ಮಸ್ತ್ ಜನ ಪಂಪಿನ ಕೇನೊಂದುಲ್ಲ ನಮ್ಮ ಧೋನಿನ ಲಾಸ್ಟ್ IPL ಬಂದು ಆ ದೇವರಿನ ಆಶೀರ್ವಾದ ಚೆನ್ನೈ 5 3 2 1 ಹ್ಯಾಪಿ ಬರ್ತ್ಡೇ ವಿಹಾನ್. ಎಸ್ ಸೇರ್ದಿನ ಚಿತ್ರ ಮಾತಿರಲ್ಲ ಜೋರೇನ ಕೈ ಚಪ್ಪಾಳೆ ಕೊಟ್ಟುದು ಇನ್ನಿತ ಒಂಜಿ ಪೊರ್ಲು ಕಂಟದ ಲೇಸಿನ ನಮ್ಮ ಕೇಕ್ ಕಟ್ ಮನ್ಪನ ಮೂಲಕ ಬರೀ ಪೊರ್ಲು ರಾಜ ಮಂತೊಂದಿಲ್ಲ ವಿಜ್ಞಾನಿ ಬೇರಕ ಮಹಾಗಣಪತಿನಿ ಮನಸಾರೆ ಸ್ಮರಿಸೊಂದು ಇತ ತುಡರಿನ ಅರ್ಲವನ ಮೂಲಕ ಕೇಕ್ ಕಟ್ಟನ ಮನ್ಪೋಡು ಬಂದು ವಿನಂತಿ ಮಂತೊಂದಿಲ್ಲ. Okay, 5 4 3 2 1 happy birthday Vihan once again. ಆಡೋರ್ಜಿ ಅಲ್ಲಿಡವನ್ ಮಲೇಜಿ ಏ ಅಕ್ಕ ಫೋಟೋ ತೆಪ್ಪಕಣ ಒಂಜಿ ಫೋಟೋ ತೆಪ್ಪಕಣ ಫೋಟೋ ಇದ್ದಾರ ಫುಲ್ಲು ಏ ಬಾ ಸುಜಯ ಪುಷ್ಪರಾಜ್ 15 ವರ್ಷ ಓಕೆ ಅಣ್ಣ ಪುದರ್ ಓಕೆ ನಮ್ಮ ಇಲ್ಲದವ್ರೆ 15 ವರ್ಷ 4 ವರ್ಷ ಓಕೆ ಪುದರ್ 13 ವರ್ಷ ಓಕೆ ಬಾರಿ ಪೊರ್ಲಾತನ ಓಕೆ ಇದು ವಿಶ್ವದಾದ ಕೇಂಡ ಎಂಕ 4 ಚೇರ್ ಬೋರ್ಡ್ ಇತ್ತ 4 ಚೇರ್ ನಿವೇದಿತಾ ಶ್ರೇಯಾ ಸುಷ್ಮಿತಾ ಜ್ಯೋತಿ ಇರ ಪುದರ್ ಪುದರ್ದಿರ್ನ ಓಕೆ ಪ್ರೀತು ಉಲ್ಲೇರೆ ಅಕ್ಷತ ಓಕೆ ಸೊ ವಿಶ್ವದಾದಪ್ಪ ಅಂದ್ಕೊಂಡ ಸಿಂಪಲ್ ಆಯ್ನ ಗೇಮ್ ಅವೇ ಸೊ ಎಂಕ್ ಇಡೀ ಕಾರ್ಯಕ್ರಮ ಎನ್ನ ಫೇವರೆಟ್ ಗೇಮ್ ಅವು ಪಂಡ ರಡ್ಡೆ ಗೇಮ್ ಅವು ಒಂದು ಕೆಂಡ ಒಂಜಿ ಜವನೇರ್ನ ಬೊಕೊಂಜಿ ಈ ಗೇಮ್ ಅವೇ ಈ ಗೇಮ್ ಬೊಕ್ಕದ ಎನ್ನ ಫೇವರೆಟ್ ದಾಗಂದ್ ಕೇಂಡ ಒಂಜಿ ಕುಶಿತ ಸಂಗತಿಯಿಂದ ಪನ್ನಾಗ ನಮ್ಮ ಚೀಪೇನ ಪಟ್ಟುವ ಒಂಜಿ ಸ್ವೀಟ್ಸ್ ಅನ್ನು ಕೊರ್ಪಿನ ನಮಕ್ ಅಭ್ಯಾಸ ಉಂಡತೆ ಕುಶಿತ ಸಂಗತಿಯಿಂದ ಬಂದಾಗ ಆ ಬರ್ತ್ಡೇ ಅದಪ್ಪು ಆ ತರ ಹೂವಾಂಡ ಒಂಜಿ ಕುಶಿತ ಸಂಗತಿ ನಮ್ಮ ಸ್ವೀಟ್ಸ್ ಅನ್ನು ಕೊರ್ಪಿ ಚೀರ್ಲ ತಿನ್ನೊಚ್ಚಿ ಲಾಡ್ದಿಪ್ಲೆ ಓಕೆ ಇತ್ತ ವಿಶ್ವದಾದಪ್ಪ ಅಂದ್ಕೇಂಡ ನಿಕ್ಲೆಗೆ ಮಾತಿರಗಿಲ್ಲ ಟೇಬಲ್ಸ್ ಗೊತ್ತನತೆ 1 1 0 1 1 2 0 2 ಈಸಿ 1 1 0 1 1 2 0 2 1 3 0 3 ಅವೇನೆ ನೀಟ್ ಆದ 1 2 10 ಪನೋಡು ಅಂಡ ವಿಶ್ವದಾದಪ್ಪ ಅಂದ್ ಬಂಡ ಆ ಟೇಬಲ್ಸ್ ಬಂದ ನಿಕಲ ಬಾಯಿದಲ್ಲ ಎಲ್ಲ ಆಡುಪ್ಪು ಆತಿ ಸಿಂಪಲ್
ನೀಟಾದ ಏರು 1 to 10 ಪನ್ಪೇರ ಹಾಕ್ಲಿಕ್ಕೆ ಪ್ರೈಸ್ ನಮ್ಮ ಕೊರ್ಪ ನಿಕುಲೆ ಜಡ್ಜ್ ಮಾಡ್ಬಿಡಿ ಏರ್ ವಿನ್ನರ್ ನಾವಂದೆ ಸೊ ಎರಡು ಸ್ಟಾರ್ಟ್ ಮಾಡ್ಬೇಕದೆ ಬಲಿ ಪೂರ್ಣಿಮಾ ಎದುರು ಬಲಿ ಎತ್ತು ವೈಕ್ ಮಾಡಿ ಜೋಸಿ ಓಕೆ ಪೂರ್ಣಿಮಾ ರೆಡಿ 1101 1202 1303 10 ಮಟ್ಟ ಬರಡು ರೆಡಿ ಶುರುಕು ಬಾಯ್ ಒಂದು ಲಾಟ್ ದಿಲೆ ಓಕೆ ಯುವರ್ ಟೈಮ್ ಸ್ಟಾರ್ಟ್ಸ್ ನೌ ಹೆಚ್ಚಾಗಲ್ಲ ಪಾಪ ಮುಗಿತೀರ ಅವ್ರಿಗೆ ಜೋರೇನ ಕೈ ಚಪ್ಪಲ ಬರಡೆ ಓಕೆ ನೆಕ್ಸ್ಟ್ ಕಂಟೆಸ್ಟೆಂಟ್ ಈಗ ಬುದರಿ ನವೀನ ಯೋರ್ ಟೈಮ್ ಸ್ಟಾರ್ಟ್ ತಿಂಡರಿ ಓಕೆ ಯೋರ್ ಟೈಮ್ ಸ್ಟಾರ್ಟ್ಸ್ ನೌ ಓಕೆ ಓಕೆ ನನಂಜಿ ಬೈದಿ ನಂಚಿದ ವಿನ್ನರ್ ಕ್ಲಿಕ್ ಸ್ಟಾರ್ಟ್ಸ್ ನೌ ಓಕೆ ಓಕೆ ಬಾರಿ ಬರ್ಲಾತ ನೆಕ್ಸ್ಟ್ ಕಂಟೆಸ್ಟೆಂಟ್ ಬಲಿ ಯುವರ್ ಟೈಮ್ ಸ್ಟಾರ್ಟ್ಸ್ ನೌ ಓಕೆ ಬಾರಿ ಪೊರ್ಲಾತನ ಓಕೆ ನೆಕ್ಸ್ಟ್ ಕಂಟೆಸ್ಟೆಂಟ್ ಬಲಿ ದುಂಬು ಯುವರ್ ಟೈಮ್ ಸ್ಟಾರ್ಟ್ಸ್ ನೌ Okay, thank you. Next contestant, Bali Rappa. Your time starts now. 101, 102, 103, 104, 105, 106, 107, 108, 110, Your time starts now. ಜೋರೇನ ಕೈ ಚಪ್ಪಾಳೆ ಕೇಕ್ ತಿನ್ನೊಂದುಲ್ಲಾರ ಬಿಸಿಲ್ಲಾರ ಎಂದು ಗೊತ್ತುಂಡು ಆಡಲ ಸಾಧ್ಯ ಆಡ ಕೈ ಚಪ್ಪಾಳೆ ಕೊರಡು ನಮ್ಮ ಸೆಕೆಂಡ್ ಅಂಚನೆ ನಮ್ಮ ಥರ್ಡ್ ವಿನ್ನರ್ ಥ್ಯಾಂಕ್ ಯು ಸೋ ಮಚ್ पूरा दली पड़ो पूरा पड़ो दली पड़ पूरा स्माइल सोनास मतांड अना शांपना मुल्तोली परिचय कर एकाडे तुम्हाला कुजाली तरी तर कुजालीच नस मत सन्मा लोकन पेरायची नम्म सफारीदार आरना क्याटरिंग एड्डेत्तुंड क्याटरिंग बॉयस तूली यास आंड फंक्शन मत मुगिंडु अन्नेरु ओरजेत्तुदु लक्कने फुड मत एड्डेत्तुंड ओक एमसील एड्डेत्तुंड चूर इंकलेगी इवेंट्स दक्कला चूर प्रॉब्लम एना पद्राड तिंगोल्दा हे వచ్చినెంగ్లే వేలందదు దై దది ఎంగ్లా ఫోటోగ్రాఫర్ తువలి దుంబుదా నికలు స్టేజ్ ఇది దెప్పారు ఎస్ అండ్ ನನ್ನ ಇದ್ದನ ಬರ್ತಡೆಗೆ ಇದ್ದನೇ ಬರ್ತಡೆ ಅಂದು ಅಂದು ಇನ್ನು ಬಂದಿಲ್ಲ ಅಂದು ಏ ಬಿಡಿ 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 ಏ ಪಾಪು ಓ यस इडे ಈ ಲಾಗ್ ಮುಗಿನೇರ್ ಮಾತ್ರ ತೋತು ಪಸತಾತ ಸಬ್ಸ್ಕ್ರೈಬ್ ಮಂತ್ ಜರ್ಮನ್ ಪ್ಲೇ ಬೇಗ ಸಪೋರ್ಟ್ ಆಮ್ ಪ್ಲೇ ಐನಾತ್ ಶೇರ್ ಮನ್ ಪ್ಲೇ पिन्नोगो आतेरला विश हैप्पी बर्थडे पलने बाय बाय टेक केयर गुड नाइट स्वीट ड्रीम स्टे सेफ स्टे होम